ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಪೂರಕ್ಲೆಗ್ಲ ಸ್ವಾಗತ. ಇನಿ ನಮ್ಮ ತೆತ್ತಿಡು ಬುರ್ಜಿ ಮಲ್ಪುನ ತುಂಬ ಟೇಸ್ಟಿಯಾದ ಒಂದು ಬುರ್ಜಿ ಮಲ್ಪುಗ ಒಂದು ನಮಕ್ ಚಪಾತಿ ಅತನ ದೋಸೆ ಅತನ ಒಣಸು ಮಲ್ಪನಗಲ ಟೊಮೆಟೊ ಸಾರು ಇತ್ತಂಡ ಒಂದು ಸೈಡ್ಗೆ ಬುರ್ಜಿ ಇತ್ತಂಡ ಬಾರಿ ಶೋಕದ ಒಂಜಿ ಒಣಸು ಹಾಪುಂಡು ಚಪಾತಿ ಪೂರಿ ಐಕ್ಲ ದಿಢೀರಾದ ಒಂಜಿ ಬುರ್ಜಿ ಹಾಪುಂಡು. ಒಂದೇನು ನಮ್ಮ ಎಂಚ ಮಲ್ಪುನು ತುಂಬ ಟೇಸ್ಟಿಯಾದ ಎಂಚ ಮಲ್ಪುನೊಂದು ಯಾನ್ ಮೂಲು ಪನ್ನೊಂದುಲ್ಲೆ ಏರಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತಜರ ಖಂಡಿತ ಸಬ್ಸ್ಕ್ರೈಬ್ ಆಲೆ ನಿಕ್ಲು ಸಬ್ಸ್ಕ್ರೈಬ್ ಆಯ್ನಗ್ಲೆ ಪುರಗ್ಲೆ ಮಸ್ತ್ ಥ್ಯಾಂಕ್ಸ್. ಇತ್ತು ತುಲೆ ಒಂಜಿ ಬಣಲೆಡೆ ಅನ್ನು 3 ಚಮಚ ತಾರದೆಣ್ಣೆ ಐಕೆ ಅನ್ನು ಮೂಲು 1 ಚಮಚ ಒಂದು ಸಾಸಿವೆ ಪಾಡ್ದೆ ಮುಲ್ಪ ಯಾನ್ ತಾರದೆಣ್ಣೆ ದೆತ್ತುನಿ ದಯಪಂಡ ನಿಗ್ಲರ ಖಂಡಿತ ತಾರದೆಣ್ಣೆ ಬುರ್ಜಿ ಮಲ್ತುಲೆ ನಿಕ್ಲಿಗೆ ಗೊತ್ತಾಪುಂಡು ಏತ್ ಟೇಸ್ಟ್ ಬೊಕ ಏತ್ ಸ್ಮೆಲ್ ಬರ್ಪುಣುಂದು. ಇದು ನೆಕ್ಸ್ಟ್ ಯಾನೆಕ್ ಬೇರ್ ಸೊಪ್ಪು ಪಾಡ್ಯ ಬೇರ್ ಸೊಪ್ಪು ಫ್ರೈ ಆಯಿ ಬೊಕ್ಕ ನಮ್ಮ ಒಂದು ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತೀವಂದೆ ಅವೆಲ್ಲ ಪಾಡ್ಯ ಐಕೆ ಅವೆಲ್ಲ ಐಕೆ ಪಾಡ್ದು ಫ್ರೈ ಮಲ್ತದು ಇಂಚನೆ ನೀಟಾದ ಫ್ರೈ ಮಲ್ಪಲೆ ಬ್ರೌನ್ ಆವಡುಂದು ದಾಲ ಇಚ್ಚಿ ಒಂತೆ ಫ್ರೈ ಆಂಡ ಯಾರುಂಡು ಒಂದೇನು ತುಲೆ ಇಂಚನೆ ಫ್ರೈ ಮಲ್ಪಲೆ ತುಲೆ ಫ್ರೆಂಡ್ಸ್ ತಾರದೆಣ್ಣೆಡೆ ಮಲ್ಪುಲೆ ಅತ್ತನ ನಿಕ್ಲಿಗೆ ಬೊರ್ಚಿನ ಬೇತೆಣ್ಣೆಡ್ಲ ಮಲ್ಪುಲಿ ಆಂಡ ತಾರದೆಣ್ಣೆಡ್ ಮಲ್ತಿನ ಒಂಜಿ ಬುರ್ಜಿನ ನಿಗೊಲ್ ತಿಂಡ ಖಂಡಿತ ಬುಡಯರು ಆತ್ ಟೇಸ್ಟ್ ಆಪುಂಡು ತೂಲೆ ನಿಕ್ಲೋರ ಖಂಡಿತ ಟ್ರೈ ಮಲ್ಪಲಿ ಆತ್ ಜಾಸ್ತಿ ಎಣ್ಣೆಲೆ ಬುರ್ಚಿ 3 ಸ್ಪೂನ್ ಯಾವುಂಡು. ಇದು ತುಲೆ ಆನೊಂಜಿ 3-4 ಕಾಯಿ ಮುಂಚಿನ ಕಟ್ ಮಲ್ತಿ ಒಂದೆ ಅವೆಲ್ಲ ಐಕೆ ಪಾಡ್ಯ ನಿಕುಲ್ ಬೊಡನ ಒಂದೆರ್ಲ ಸಣ್ಣ ಕಟ್ ಮಲ್ತುನಲ್ಲಿ ಕಾಯಿ ಮುಂಚಿ ಏನ ಜೋಕುಲೆಗೆ ಪೂರ ತಿನ್ನಾಗ ಅವು ಸಮಸ್ಯೆ ಆಪುಣಂದು ಒಂತೆ ಚೂರು ಮೀಡಿಯಮ್ ಸೈಜ್ ಮಲ್ದೆ ನಿಕುಲ್ ಬೊಡನ ಒಂದೆರ್ಲ ಸಣ್ಣ ಕೊಚ್ಚಿದ ಪಾಡಲಿ. ಇದು ತುಲೆ ನೆಕ್ಸ್ಟ್ ಏನು ಮಂಜಲ್ದ ಪುಡಿ ಪಾಡ್ವೆ ಒಂಜಿ ಅರ್ಧ ಸ್ಪೂನ್ ಮಂಜಲ್ದ ಪುಡಿ ದಯಪಂಡ ತೆತ್ತಿ ಪುರಾಲ್ ಬರ್ಪುಂಡು ಐಕ್ ಮಂಜಲ್ದ ಪುಡಿ ಒಂಜಿ ಅರ್ಧ ಸ್ಪೂನ್ ಪಾಡ್ಯೆ. ಇದು ನಮ್ಮ ಮುಂಚೆನೆ ಫ್ರೈ ಮಲ್ಪುಗ ಇಂಚನೆ ಫ್ರೈ ಮಲ್ತ ಆಯ್ಬೊಕ್ಕ ಯಾನು ಒಂಜಿ ಟೊಮೆಟೊನ ಸಣ್ಣ ಕಟ್ ಮಲ್ತಿ ಒಂದೆ ಒಂಜಿ ಮಲ್ಲ ಟೊಮೆಟೊ ಸಣ್ಣ ಕಟ್ ಮಲ್ತಿ ಒಂದೆ ಅವೆಲ್ಲ ನೆಕ್ಕೆ ಪಾಡ್ದು ಫ್ರೈ ಮಲ್ಪುಗ ಬೊಡನ ನಿಕುಲು ಇಜಿನ ಎಲ್ಲೆಲ್ಲೆ ರೆಡ್ ಟೊಮೆಟೊ ಪಾಡ್ಲೆ ಮಲ್ಲ ಅಂಡ ಒಂಜೆ ಯಾರುಡು. ಇದು ತುಲೆ ಮೂಲ ಐನು ತೆತ್ತಿದ ಬುರ್ಜಿ ಮಲ್ತುಂದುಲ್ಲೆ ಯಾನು ಇತ್ತಂತೆ ಉಪ್ಪು ಪಾಡ್ಗ ಒಂಜಿ ಅರ್ಧ ಸ್ಪೂನ್ ಉಪ್ಪು ಪಾಡ್ಯೆ ಬೊಕ್ಕ ಬೊಡನ ಚಪ್ಪೆ ಎತ್ತಂಡ ಪಾಡುನುಲ್ಲಿ ಇತ್ತು ಅರ್ಧ ಸ್ಪೂನ್ ಯಾವು ನಮಕ್ ಇದು ಒಂದೇನು ಫ್ರೈ ಮಲ್ತದ ಆಯ್ ಬೊಕ್ಕ ನಮ್ಮ ಒಂದು ಚೂರು ಟೊಮೆಟೊ ಸ್ಮ್ಯಾಶ್ ಹಾಪುಂಡು ಬೇಯ್ತಿ ಗುಡ್ಲೆ ನಮ್ಮ ಒಂಜಿ ಯಮುಲ ಐನು ತೆತ್ತಿದೊಂದೆ ಅವೇನು ದರ್ತದ ಪಾಡುಡು ಐಕ್ ತುಲೆ ಐನು ತೆತ್ತಿದಿ ಒಂದೆ ಅವೇನೈತೆ ಒಂಜೊಂಜನೆ ಪುಡತ್ತದ ಪಾಡುವೆ ಇಂಚನೆ ಪೂರ ತೆತ್ತಿನ್ಲ ಪುಡತ್ತದ ಐಕ್ ಪಾಡ್ಲೆ ಪಾಡ್ದು ಬೊಕ್ಕ ಅವೇನು ಮಿಕ್ಸ್ ಮಲ್ತಂಡ ಆಂಡ್ ಒಂದು ಬಾರಿ ಬೇಗ ಒಂಜಿ ನಮ್ಮ ತೆತ್ತಿದ ಬುರ್ಜಿ ಆಪುಂಡು ನಿಗಲೆ ಚಪಾತಿಗೆ ಪೂರ ಎತ್ತಂಡ ದಾದ ಬಾಜಿ ಮಲ್ಪುಡು ಪಂಡ ಒಂದೆಲ್ಲ ಮಲ್ತದ ತಿನ್ನೊಲಿ ಮಸ್ತ್ ಟೇಸ್ಟ್ ಆಪುಂಡು. ತುಲೆ ಐತೆ ನಮ್ಮ ತೆತ್ತಿ ಮೈತೆ ಅವೆನಿಂಚನೆ ನೀಟಾದ ಮಿಕ್ಸ್ ಮಲ್ಪಲೆ ಮೀಡಿಯಮ್ ಫ್ಲೇಮ್ ಗ್ಯಾಸ್ ಇದು ಇಂಚನೆ ನಿಗುಲು ಇಂಚನೆ ಮಿಕ್ಸ್ ಮಲ್ತೊಂದು ಎಪ್ಪುಡು ಆತನ ತೆತ್ತಿ ಗಟ್ಟಿಯ ಒಂದೇ ಬರ್ಪುಂಡು ತುಲೆ ಇಂಚನೆ ಮಿಕ್ಸ್ ಮಲ್ತವನಾಗ ತೆತ್ತಿ ಬೇಯೊಂದು ಬರ್ಪುಂಡು ಐತೊಟ್ಟು ನೀರುಳ್ಳಿಲ ಟೊಮೆಟೊಲ ಬೇಯ್ಪುಂಡು ನಮ್ಮ ಆಲ್ರೆಡಿ ನೀರುಳ್ಳಿ ಟೊಮೆಟೊ ಅಂತೆ ಬೇಯ್ಪದ ಇತ್ತೆ ಫುಲ್ ಪೂರ್ತಿ ಆದ ಬೇಯ್ಪುಂಡು. ಇತನೆಕ್ಕೆ ಅನ್ ಮೂಲೊಂದು ಚೂರೇ ಚೂರು ಗರಂ ಮಸಾಲ ಪೊಡಿ ಪಾಡೊಂದುಲ್ಲೆ ಅರ್ಧ ಸ್ಪೂನು ಗರಂ ಮಸಾಲ ಪೊಡಿ ಒಂದೇ ನೆಕ್ಕು ಅಂತ ಸ್ಮೆಲ್ ಎಡ್ಡೆ ಕೊರ್ಪುಂಡು ನಿಗುಲು ಇಂಚವರ ಖಂಡಿತ ಮಲ್ತುತುಲೆ ನೆಕ್ ಸ್ಪೆಷಲ್ ಆದ ಒಂಜಿ ಒಂದು ಎಣ್ಣೆಲ ತಾರದೆಣ್ಣೆ ಬೊಕೊಂಜಿ ಗರಂ ಮಸಾಲ ಪೊಡಿ ಪಾಡ್ನ ಅವೇ ಒಂಜಿ ಟೇಸ್ಟ್ ಕೊರ್ಪುಂಡು ಮಸ್ತ್ ಟೇಸ್ಟ್ ಕೊರ್ಪುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕುಲೆ ಬೊಕ ಪನ್ಪರ್ ಮಸ್ತ್ ಶೋಕ್ ಆತಣಂದು. ತುಲೆ ಇತ್ತೆ ನಮ್ಮ ಒಂದು ಇಂಚನೆ ಮಿಕ್ಸ್ ಮಲ್ತದ ಆಯ್ ಬೊಕ್ಕ ಒಂದುಲೆ ಬೇಯ್ತಂಡು ನಮ್ಮ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ಗ್ಯಾಸ್ ಬಂದ್ ಮಲ್ತದ ಆಯ್ ಬೊಕ್ಕ ನಮ್ಮ ಕೊತ್ತಂಬರಿ ಸೊಪ್ಪು ಚೂರು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಆಯ್ ಉಳ್ಳೆ ನಮ್ಮ ಐತೆ ಬುರ್ಜಿ ರೆಡಿ ಆಂಡ್ ನಿಕ್ಲೆ ಒಂಜಿ ಸರ್ವಿಂಗ್ ಪ್ಲೇಟ್ಗೆ ಯಾನು ಸರ್ವ್ ಮಲ್ತು ತೋಜವೆ ತುಲೆ ಏತ್ ಶೋಕ್ ಬೈದನ ನಮ್ಮ ಬುರ್ಜಿ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಫ್ರೆಂಡ್ಸ್ ಎಂಚಾತಣಂದು ಪಲ್ಲೆ ಬೊಕ ಎನ್ನ ಈ ವಿಡಿಯೋ ತೂದು ಒಂಜಿ ಲೈಕ್ ಕೊರೆ ಮರಪೊರ್ಚಿ ಅಂಚನೆ ಕಮೆಂಟ್ ಮಲ್ತದ್ಲ ಪಲ್ಲೆ ನಿಕುಲು ಪೂರ ಕುಲ ಎನ್ನ ಈ ವಿಡಿಯೋನು ತೂಯಿನೈಕ್ ನಿಕ್ಲೆ ಪೂರಗಲೆಗ್ಲ ಮಸ್ತ್ ಧನ್ಯವಾದ.